Saanvi ದಾದ ಮಂತೊಂದುಲ್ಲಾರು ನಮ್ಮ ಮಲ್ಪುನ home products correct ಆದ ಡೀಟೇಲ್ ಆದ ಯಾನ್ ಇನ್ನಿತ ವಿಡಿಯೋ ಬಂತ. ಹಾಯ್ ಲಂಬಟ್ಸ್ family guys, good morning. ಮಾತಾಡಗ್ಲ ಇಂಟ್ರೋಡು ದಾದ ಮಾತ ಏನಿತ ವಿಡಿಯೋಡು ಬರ್ಪುಂಡ್ ಪಂದ್ ನಿಕುಲು ತುಯ್ಯಾರು. ಸೊ ಇತ್ತೆ full vlog continue ಆಪುಂಡು, ತೂದು ಬಲೆ. Good morning Saanvi Baba. Saanvi, good morning. Saanvi, busy ದಾನೆ? ಬರಿ ಮಿನಿಟ್ ಬಿಸಿ ದಾದ? ಬರಿ ಮಿನಿಟ್ ಬಿಸಿ. ಹ್ಮ್ ಪಾತರ್ಲೆ ಬೊಕ್ಕುಡೆ ಬೊಕ್ಕುಡೆ ದಾದ ಬರಬಿನಿ? ಹಾ, ಆಯ್ ಈ ಬರಬಿನಿ. ನಮ್ಮ ಗೈಸ್ ನಕ್ಲೆ ಹಾಯ್ ಮನ್ಪ್ಲೆ ಸಾನ್ವಿ. ಏ thumbs up, thumbs up ಕೊರ್ಬಿನಿ. ಲಂಕೇಶ್ ಕೊರ್ಲೆ, ಲಂಕೇಶ್. ಆ ಹಾ ಹಾ ಹಾ, good girl, good girl, good girl. ತುಯರತೆ ಮಾತೆರ್ ಲಕ ಲಕಲ ಬೇಲೆಡ್ ಕಾಂಡೆ ಬಿಸಿ ಉಲ್ಲೇರು. ಸಾನ್ವಿಲ ಬರೇ ಒಂದ್ ಉಲ್ಲೇರು. ದಾದ ಬರಿ ಬರೊಂದು ಗೊತ್ತುಜ್ಜಿ. ದಾದನ ಒಂಜಿ ಪೆನ್ ಬತ್ತೊಂದು ಗೀಚ ಒಂದ್ ಉಲ್ಲೇರು, ಬಟ್ ಗೀಚಡನ್ ಬಿಡ್ತಾನೆ. ಅಂಚನೆ ಅಮ್ಮ ಆರ್ನ ಬೇಲೆಡ್ ಉಲ್ಲೇರು ತುಯ್ಯಾರ್ ನಿಕಲು. ಸೊ ನಮ್ಮ ಇತ್ತೆ ನನ್ನ ಮಾಮ್ಸ್ ಕಿಚನ್ ದಾದ ಬೇಲೆ ಒಂದೊಂದು ಚೆಕ್ ಮಂದ್ ಬರ್ಕ ಗೈಸ್. ತುಲೆ ಮಾಮ್ಸ್ ಕಿಚನ್ ನಮ್ಮ ಮಮ್ಮಿ ಉಲ್ಲೇರು. ತುಲೆ ಮೂಲು ಟೊಪ್ಪಿ ಪುರ ಪಾಡಂದು ಬೆಸಪ್ಪುರ ದಿಯೊಂದು. ಅದೇ ಇನ್ನು ದಾದ ಮತ್ತೊಂದು ಉಲ್ಲಾರು? ಮೀನ್ ಫಿಶ್ ಕರಿ ಮಸಾಲ ಮುನ್ ಮಂತೊಂದು ಇರ್ತಲೆ. ಅಗ್ ಮಾತೆಲ್ಲ ದೀತೇರ್ ಮೂಲು. ಸೊ ಅವೊಂಜಿ ಶಾರ್ಟೇಜ್ ಉಂಡು. ಬಾಕಿದ ಎಗ್ ರೆಡಿ ಆತಂಡು, ಚಿಕನ್ ಸುಕ್ಕ ರೆಡಿ ಆತಂಡು, ಅಂಚನೆ ವೆಜ್ ಸಾಂಬಾರ್ ರೆಡಿ ಆತಂಡು, ರಾಗಿ ರೆಡಿ ಉಂಡು. ಪವರ್ ಇಜ್ಜಿ guys, power cut ಆತಂಡು. ಅತೆ ಮುಲ್ ಮುಂಚಿ ಉಂಡು ತಲೆ ಮುಂಚಿ. ಹಾ, ತೊಟ್ಟು ನಾನು ದೇಪರಂಡು. ಅದೇ, ಸೊ ಇನಿ ಒಂಜಿ fish curry ready ಆಪುಂಡು, ತೋಂದು ಪಾರು. ಗೈಸ್, ರಾಜರೇ, ನಮ್ಮ ಸ್ಪೆಷಲ್ ನುಚ್ಚಿನ ತಿನ್ನೊಂದು ಅತ್ತೆ ರಾಜರೇ ಸ್ಪೆಷಲ್. ನೊಚ್ಚಿ, ನಾರ್ಮಲ್ ನೊಚ್ಚಿ. ದಾದನ ನಿಂತ ಒಂಜಿ ಗುಡ್ಡೆ ಮಲ್ದಿತ್ತೇರ್ ಮಾರೆ. ಒಂಜಿ ತಿನ್ನಾಗ ಒಂಜಿ ಶೋಕ್ ಫೀಲ್ ಆವಡದು, ಫೀಲ್ ಮಲ್ತಿ ನೋಡ. ಐಕೋಸ್ಕರ ಶಾನು ಉಲ್ಕುಲ್ದೇರು ಶಾನು ಅದೇ ಶಾನು. ಶಾನು. ಅಂಚೆ ಮೊಬೈಲ್ ದಾದನ ತೂವೊಂದುಲ್ಲೇರ್, ದಾದನ ಮಂತೊಂದುಲ್ಲೇರ್ ದಾದ ರಜನ moms kitchen. Moms kitchen ಕೋಡೆ ಫುಲ್ ರೆಡಿ. Stickers ಒಂಚೂರು change stickers ಮಲ್ತಾ? Stickers ಒಂತ ಚೇಂಜ್ ಮಲ್ತಿನತ್ತು. ಶಾಪ್ ಪೂರ ಬಾಟಲ್ ಬೊರ್ಚಿ ಪನ್ನೊಂದುಲ್ಲೇರು. ಪಂಡ ಬೊರ್ಚಿ ಪಂಡ ಆಕ್ಲೆಗ್ ದಿಯರ ಸ್ಪೇಸ್ ಯಾವ್ದು? ಒಂಜಿ 10 ಡಬ್ಬಿ ಕೊನೊಂಡ ಈ ತ್ರಾಸಿ ಆಪುಂಡು. ಅವೇನ L D pouch ಬರ್ಪುಂಡು ಒಂಜಿ ಪೌಚ್. ಐಕ್ ಸ್ಟಿಕ್ಕರ್ ನಿಕುಲು ತೂದಿಪ್ಪಾರು. ಐಕ್ ಪೂರ ಮಾತೆಕ್ಲ ಮಲ್ತ, ಕಷಾಯ powder, egg curry, veg sambar, chicken masala, fish fry, fish fry ಅತ್ತು ಸಾರಿ ಕರಿ. ಕರಿ. ಪೂರಾಲ ಮಲ್ತ. ನಾನು ಪಿರಾರ ತೂಪಿನಿ ಎಂಚಿನ ಬ್ರೋ ನಾನು ಬಾಕಿ ಇಂಡ ಅಂತ ತೂಪಿನಿ. ಇಜ್ಜಿಡ ಪೋದು ಪ್ರಿಂಟ್ ಮಲ್ತ್ ಕನಪಿನಿ, ಅಂಗಡಿ ಕೊರ್ಪಿನಿ. ಜೈ. ಎಂಗಲ್ಲ ಸಾನ್ವಿ ಬಾಬತಲೆ ಮೂಲು ಶೂ ಪುರ ಪಾಡ್ದು ರೆಡಿ ಆದ್ಕೊಲ್ದಿರ್ ದಾನಿ. ಸಾನ್ವಿ, ರೆಡಿ ಆದ್ಕೊಲ್ದಿ? ನೀರು ಮರ್ದ ತಿನ್ರೆ, ಮದ್ದು ತಿನ್ರೆ. ಹಾ, ತಿನ್ಕನಾ? ಜೈ ಜೈ. ಎಂಗಲ್ಲ ಸಾನ್ ಬಾಬತುಲೆ ಮೂಲು ತಿಮರದ ಕೈತಲಂತುದೇರೆ. ಮಾರ್ನಿಂಗ್ ಸಾನ್ವಿ ಇತ್ತೆ ತುಳಸಿನ ಇರೇನು ಇಂಚೆನೆ ತಿನ್ಪೋಲು. ಅಂಚನೆ ತಿಮರದ ಬೇರು ಪುಂಟುಲೆ ಅವೆಲ್ಲ ಕೊರ್ಪೆ daily morning. So skip ಮನ್ಪಂದೆ ಕೊರ್ಲೆ ನಿಕುಲ್ಲ ಜೋಕ್ಲೆಗ್ ಬುಡೊಚ್ಚಿ. ಅದೇ ಪಂಡ ಬ್ರೈನ್ ಸಿಸ್ಟಮ್ ಮಸ್ತ್ ಇದ್ದೆ ಹಾಕೊಂಡು ತಿಮಾರೆ ಐಕೋಸ್ಕರ. ಅತೆ ಸಾನು, ಅತೆ ಸಾನ್ವಿ, ಅತೆ ಜೈ, ಅತೆ ಇಡ್ ದಾದ ಬಿಸಿಯಾ? ದಾನ ಬಿಸಿ? ಗೆಸ್ತಲೆ ಅಮ್ಮ ಕಪ್ಪೆ ಬರ್ತದೆ ನೇಲ್ನೆ ಗೋಂಕರ್ ಕಪ್ಪೆ. ಸಾನ್ವಿ ಮೂಲ್ತುಲೆ ತೂಂದುಲ್ಲೆ. ಸಾನ್ವಿ, ಇರ್ ಬತ್ತುವಾರ ದೊಡ್ಡ ಬರ್ತದೆ ತುಲೆ ಏತ್ ಶೋಕ್ ಬರ್ತದೆ. ಪಾಪ ಉಂಡು. ಪಾಪ ಉಂಡುಗೆ. ಹಾ, ಬೊಡ್ಚಿ ತುಲೆ. ಆ ಪಾಪ ಅತ್ತೆ, ಪಾಪ. ಬುಡ್ಕತೆ, ಬುಡ್ಕತೆ, ಪೋಡತೆ ಪೋಡತೆ, ಬುಡ್ಪೆ ಬುಡ್ಪೆ ಪೋಡ್ ಅದೇ. ಅಲ್ಲಿ ಪೋಡ್. ಬುಡಿಯರಲ್ಲಿ ಪಾಪ ಅತ್ತೆ, ಪಾಪ, ಪಾಪ ಉಂಡು ಕಪ್ಪೆ. ಹ್ಮ್ ಹೊರ ದೊಡ್ಡ ಪತ್ತ ಕೇರ ಬತ್ತೇರು, ಕಪ್ಪೆ ಬತ್ತೇರು. ಹಾ, ಪುರಲ ಬತ್ತೇರು ದೊಡ್ಡ. ಬತ್ತೇರು. ಎಲ್ಲ ಸಣ್ಣ ತುಲೆ ಭಾರಿ ಇಂಟ್ರೆಸ್ಟ್ ತೂಪೇರ್. ಹ್ಮ್ ಇರ್ಲ ಬತ್ತುವಾರ ಕಪ್ಪೆ? ದೊಡ್ಡ ಲಕ್ಕ, ದೊಡ್ಡ ಲಕ್ಕ ಬತ್ತುವಾರ. ಹ್ಮ್ ಆಯ್ ಮಪ್ಪುಜೋ ಕಪ್ಪೆ, ಕಪ್ಪೆ ಆಯ್ ಮಪ್ಪುಜಿಯೇ. ಪಾಪಗೆ ಬಾಬಾ ಪಾಪ ಉಂಡು ಏರ್ ಬನ್ನಿ ಅಗ್ಗಿ ಉಂಡು. ಇತ್ತೆ ಹೆಂಗೆ ಒಂಜಿ ನಿಮಿಷ ಟೈಮ್ ಕೊರ್ಲೆ ಗೈಸ್. ನಮ್ಮ ಮಲ್ಪುನ ಹೋಮ್ ಪ್ರಾಡಕ್ಟ್ಸ್ ಕರೆಕ್ಟ್ ಆದ ಡೀಟೇಲ್ ಆದ ಯಾನ್ ಇನ್ನಿತ ವಿಡಿಯೋ ಪನ್ಪೆ. ಪಂಡ ಮಸ್ತ್ ಜನಕ್ಕೆ ನಮ್ಮ ಓ ಪ್ರಾಡಕ್ಟ್ಸ್ ಮಂತೊಂದುಲ್ಲ ಬಂದೇ ಗೊತ್ತಿಪ್ಪುಜಿ. ನಿಕುಲು ಒಂದುಲಾ ಪ್ರಾಡಕ್ಟ್ ಮಂತೊಂದುಲ್ಲರ ಬಂದು ಏತೋ ಕಮೆಂಟ್ಸ್ ಬೈದಿನಲ್ಲ ಉಂಡು ಎಂಕ್. ಪಂಡ ಕೆಲವರು ಡೈರೆಕ್ಟ್ ಆದ ಯಾನ್ ಪಾಡ್ನ ನಂಬರ್ಗೆ ವಿಸಿಟ್ ಮನ್ಪುಜೆರ್, ಜಸ್ಟ್ ಕಮೆಂಟ್ ಬಾಕ್ಸ್ ಮಾತ್ರ ಕೇನ್ವೆರ್. ಸೊ ನಿಕುಲು ಆ ನಂಬರ್ಗೆ ಬತ್ತದ ತೂಯಾರ್ಡ ಎಂಗಲ ಪ್ರಾಡಕ್ಟ್ ಲಿಸ್ಟ್ ಪೂರ ಬರ್ಪುಂಡು, ದಾದ ದಾದ ಉಂಡು, ಅಂಚನೆ ಐತ ಪ್ರೈಸ್ ಏತುಂದು ಪೂರಲ ಬರ್ಪುಂಡು. ಜಸ್ಟ್ ಬತ್ತದ ಒಂಜಿ ಹಾಯ್ ಮೆಸೇಜ್ ಪಾಡ್ಲೆ. ಸೊ ನಿಕ್ಲೆಗ್ ಆ ಪ್ಯಾಂಪ್ಲೆಟ್ ಬರ್ಪುಂಡು. ಸೊ ತೂವೊಲಿ ನಿಕ್ಲೆಗ್ ದಾದ ಮಾತ ಪ್ರಾಡಕ್ಟ್ಸ್ ನಮ್ಮಡ ಉಂಡು ಅಂತ ಬಂದ. ಇತ್ತೆ ನಮ್ಮ ಮಲ್ಪುನ ಪ್ರಾಡಕ್ಟ್ಸ್ ಎಗ್ ಗ್ರೇವಿ ಬೊಕ್ಕ ವೆಜ್ ಸಾಂಬಾರ್ ಪೌಡರ್ ನಿಕ್ಲೆಗ್ ಯಾನ್ ಎಂಚ ಮಲ್ಪುನು ಪಂದ್ ತೋಜಾದೆ. ಸೊ ಬಾಕಿದ ಐಟಮ್ಸ್ ಯಾನ್ ಎಂಚ ಮಲ್ಪುನು ತೋಜಾದಿಜಿ ಸದ್ಯಗಿತ್ತೆ. ಯಾನ್ ಈ ಚಾನಲ್ ವಿಡಿಯೋದ ಮಿಡಲ್ ಡೇ ಬರೋಂದುಪ್ಪುಂಡು ನಿಕ್ಲೆ ಎಂಚ ಪ್ರಿಪೇರ್ ಮಲ್ಪುನು ಅಂತ ಪಂದ್. ಬಟ್ ಯಾನ್ ಐಕಂದೆ ಸಪರೇಟ್ ಚಾನಲ್ ಮಲ್ಪುವೆ. ನಿಕ್ಲೆಗ್ ಆಲ್ರೆಡಿ ಪಂತೆ, ಕನ್ನಡ ಒಂಜಿ ಟಿಪ್ಸ್ ಚಾನಲ್ ಮಲ್ಪೆ ಪಂದ್. ಸೊ ಮೇ ಬಿ ನೆಕ್ಸ್ಟ್ ತಿಂಗಳು ಆ ಚಾನಲ್ ಬರ್ರೆ ಯಾವು. ಆ ಚಾನಲ್ ನಿಕ್ಲೆಗ್ ಟಿಪ್ಸ್ ತಿಕ್ಕೊಂಡು, ಪ್ಲಸ್ ಶಾರ್ಟ್ಸ್ ವಿಡಿಯೋಡು ನಮ್ಮ ಮಲ್ಪುನ ಸಾಂಬಾರ್ ಪೌಡರ್ ಎಂಚ ಪ್ರಿಪೇರ್ ಮನ್ಪೊಲಿ ಪನ್ಪಿನ ಪೂರ ನಿಕ್ಲೆಗ್ ಆ ಚಾನಲ್ ತಿಕ್ಕೊಂಡು, ಈ ಚಾನಲ್ ತಿಕ್ಕುಜಿ. ಇತ್ತೆ ಆ ಚಾನಲ್ ಸ್ಟಾರ್ಟ್ ಆನೆಟ ಯಾನ್ ನೆಟ್ಟೆ ಪಾಡೊಂದು ಪೋಪೆ. ಸೊ ಚೆಕ್ ಮನ್ಪ್ಲೆ, ವಿಡಿಯೋದ ನಡುಟೆ ಉಪ್ಪು. ಅಂಚನೆ ಇನ್ನಿತ ವಿಡಿಯೋ ನಿಕ್ಲೆಗ್ ಯಾನ್ ರಾಗಿ ಸರಿ ತೋಜ್ಪಾವೆ, ಎಂಚ ಮಲ್ಪುನು ಪ್ರಿಪೇರ್ ಎಂಚ ಮಲ್ಪುನು ಅಂತ ತೋಜಾವೆ. ಅಂಚನೆ ಐಕ್ ದಾದ ಮತ ಪಾಡುವ ಅಂತ ತೋಜಾವೆ. ಸೊ ನೆಕ್ಸ್ಟ್ ಸ್ಟಿಕ್ಕರ್ ಆತಿಜಿ, ನಾನು ಸ್ಟಿಕ್ಕರ್ ಮನ್ಪೊಡಾತೆ. ಸೊ ಒಂದು ರಾಗಿ ಸರಿ ಗೈಸ್. ಈ ರಾಗಿ ಸರಿನ 5 ತಿಂಗಳದ ಮಿತ್ತದ ಜೋಕ್ಲೆಗ್ ಸ್ಟಾರ್ಟ್ ಮನ್ಪೊಲಿ. ಯಾನ್ ಮಲ್ಪುನ ರಾಗಿ ಸರಿನ 5 ತಿಂಗಳದ ಮಿತ್ತದ ಜೋಕ್ಲೆಗ್ ಸ್ಟಾರ್ಟ್ ಮನ್ಪೊಲಿ. ಪಂಡ ಕೆಲವರಿಗೆ ಪೇರು ಪೂರ ಉಪ್ಪುಜಿ. ಬೊಕ್ಕ ಈ ರಾಗಿ ಸರಿ ತಿನ್ಪಿನ ಹಿಡ್ದು ನಿಕ್ಲ್ನ ಜೋಕ್ಲೆಗ್ ತಂಪಂತೂ ಆಪುಜಿ. ಪಂಡ ಯಾನ್ ನೆಕ್ ಗೋಧಿ, ಪದೆಂಗಿ, ಬೊಕ್ಕ ನಮ್ಮ ಬಾಯ್ಲ್ಡ್ ರೈಸ್, ಅಂಚನೆ ಕಡ್ಲೆ ಪಂಡ ಕಪ್ಪು ಕಡ್ಲೆ, ಅಂಚನೆ ಕಡ್ಲೆ ಬೇಳೆ, ತೊಗರಿ ಬೇಳೆ, ಮಸೂರ್ ದಾಲ್, ಅಂಚನೆ ನೆಲಕಡ್ಲೆ, ಬೊಕ್ಕ ವೈಟ್ ಕಾರ್ನ್ ಪಂದ್ ತಿಕ್ಕುಂಟುಲೆ ಎಲ್ಲಿ ವೈಟ್ ಕಾರ್ನ್, ಸೊ ಅವು ಅವಲ ಪಾಡ್ವೆ. ಅಂಚನೆ ಇಂಚಿನ ಕೆಲವು ಐಟಮ್ಸ್ ಯಾನ್ ನೆಕ್ ಆಡ್ ಮನ್. ಅಂಚ ಅದ್ ನಿಕಲ್ನ ಜೋಕುಲೆಗ್ ತಂಪ ಆಪಿನ ಚಾನ್ಸೇ ಇಜ್ಜಿ. ದಾಪಂಡ ಸಾನ್ವಿಗೆ ತೊರ್ತು ರಾಗಿ ಆವೊಂದು ಇತ್ತಿಜಿ. ಇಂಚ ರಾಗಿ ಸರಿ ಟ್ರೈ ಮಂತಿ ಬೊಕ್ಕ ಸಾನ್ವಿಗ್ ಶೀತ ಆತಜಿ. ಐಕೋಸ್ಕರನೇ ನಿಕಲ್ನ ಜೋಕುಲೆಗ್ಲ ಪನೊಂದಿಲ್ಲ. ಉಂದೇನು ಸಿರ್ಲಾಕ್ ನಿಕುಲು ಬಯ್ಯ ಕೊರಿಯಾರಡ ರಾಗಿನ ಕಾಂಡೆ ಕೊರ್ಲಿ. ದಪಂಡ ರಾಗಿನ ಬಯ್ಯ ಕೊರ್ಪಿನ ಹಿಡ್ದು ಕಾಂಡೆ ಕೊರ್ಪಿನ ಬೆಸ್ಟ್. ಸೊ ಮಧ್ಯಾಹ್ನದ ಒಂಜಿ ಪೊರ್ತುಗ್ಲ ಕೊರ್ಲಿ. ಇತ್ತಂತೂ ಶೆಕೆ, ಈ ವೆದರ್ಗ್ ಪಂತಿನ ಒಂದು. ಐಕೋಸ್ಕರ ಈ ರಾಗಿ ಸಾರಿ ಯಾನ್ ಈ ವೆದರ್ಗ್ ಸೂಟ್ ಆಪಿಲಕ ಮಲ್ತು ಕೊರೊಂದುಲ್ಲೆ ನಿಕ್ಲೆಗ. ಸೊ ಬೇಗ ಬೇಗ ಆರ್ಡರ್ ಮನ್ಪ್ಲೆ, ಯಾನ್ ಪಾಡಿನ ನಂಬರ್ಗ್ ಇತ್ತೇನೆ ಆರ್ಡರ್ ಮನ್ಪ್ಲೆ. ಅಂಚನೆ ರಾಗಿ ಸಾರಿನ ಎಂಚ ಮಲ್ಪೊಲಿ ಪನ್ಪಿನ ವಿಡಿಯೋನು ಇತ್ತೆ ಪಾಡುವೆ, ತುಲೆ. ಸಣ್ಣ ದಾದ ಮಂತೊಂದುಲ್ಲಾರು ಬಂಗುಡೆನೆ. ಬಂಗುಡೆ ಓಂಡು ಎಡ್ ತೋಜಾಲೆ ಓಂಡು. ಒಂದು ಬಂಗುಡೆನಾ? ಆ ಕೊಡ್ಡಾಯಿ ಓ ಕೊಡ್ಡಾಯಿ. ಆ ಕಡ್ಡಾಯಿ. ಒಂದು ಒಂದು ಬಂಗುಡೆ. ಹಾ, ಒಂದು ಬಂಗುಡೆ. ಬಂಗುಡೆ ತೋಜಾಲೆ ಬಂಗುಡೆ. ಎಸ್, ಕೊಡ್ಡಾಯಿ ಉಂಡು, ಕೊಡ್ಡಾಯಿ ಉಂಡು. ಆ ಕಣ್ಣುಂಡೆ. ಓ, ಏತ್ ಕಣ್ಣುಂಡು ಇಟ್ಟು? ಏತ್ ಕಣ್ಣುಂಡು? ಒಂಜಿ ಶಾಲನ ಕಣ್ಣುಂಡು. ಅಗ್ಗುಂಡೆ ಶಾಲನ ಕಣ್ಣುಂಡು. ಏ, ಶಾಲನ ಕಣ್ಣತೆ. ಮೀನ್ ಪತ್ತು ತೋಜಾಲೆಗೆ ಮೀನು ಬಂಗುಡನೆ. ಆ ಕೊಡ್ಡಾಯಿ ತೋಜಾಲೆ. ಕೊಡ್ಡಾಯಿ, ಕೊಡ್ಡಾಯಿ ತೋಜಾಲೆ. ಕೊಡ್ಡಾಯಿ ಬೀಲ ಪತ್ಲೆ ಬೀಲಾಡು. ಎಸ್, ಕಡ್ಡಾಯಿ ಇರೆ ಬೋಡೆ ಮೀನು ದಾನೆ ಅವ ಅವೇ. ಜೈ ಎಸ್ ಭಯ ಒಂಬತ್ತಂಡು ನಿಕಲ್ ದೂರ ಪಿದಾಡ್ನಿ ಎರಡು ಜನ. ಎಂಗಲ್ಲ ಸಾನ್ ಬಾಬಲ್ಲ ರಾಜ ಇರ್ಲ ದೂರನ ಪಿದಾಡ್ದಿ. ಅಂಗಡಿಗೆ. ಅಂಗಡಿ. ಆರಲ್ಲಿ ತೋಪಿನ. ವಾಕಿಂಗಾ? ಆರದು ಎತ್ತುಗೊರ್ಪೇರಿಗೆ. ಆರ್ದು ಎತ್ಕೊರ್ಪೇರ್ಗೆನಾ? ಸೊ ಪೋಪಿನ ನಿಕುಲು ಅಂಗಡಿಗೆ ಅಂದು ಮಾರೆ. ಮಸ್ತ್ ದಿನ ವಾಕಿಂಗ್ ಮಲ್ಪಂದೆ ಅಲ್ಲ. ಬಾಯ್ ಬಾಯ್ ನೆಂಜ ಕನ್ಯಮ್ಮಗ. ಹಾ, ಬಾಯ್. ತುಯರತೆ ಎಂಚ ರಾಗಿ ಸರಿ ನಂಜಿ ಪ್ರಿಪೇರ್ ಮನ್ಪುಲಿನ್ ಪಂದ್. ಸೊ ಮಸ್ತ್ ಎಡ್ಡೆ ಜೋಕ್ಲೆಗ್ ಅತ್ತಂದೆ ಮಲ್ಲಕ್ಲೆಗ್ಲ ಪರೊಲಿ, ಅಂಚ ದಾಲೆಂಜಿ ಬರಂದ ಕುಲ್ಲರೆ ಬಲ್ಲಿನ್ ದಾಲೆಂಜಿ. ಸೊ ಜೋಕುಲ್ ನಪ್ಪೆಲ್ಲ ಪರೋಲಿ, ಜೋಕುಲ್ ಒರಿಪೆರಡ್ ನಿಕುಲ್ಲ ಪರ್ಲಿ, ಮಸ್ತ್ ಎಡ್ಡೆ ಕಂಟೆಂಟ್ಸ್ ಉಪ್ಪುನ ಐಟ್. ಅಂಚಾದ ಸರಿ, ಇನ್ನಿತ ವಿಡಿಯೋ ಈತೆ ಗೈಸ್. ನನ್ನ ನೆಕ್ಸ್ಟ್ ವ್ಲಾಗ್ ಡೈಲಿ ರೊಟೀನ್ ವ್ಲಾಗ್ ದೊಟ್ಟು ಬರ್ಪೆ. ಆತನ. Stay tune, tata, bye.